ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರು ಇನ್ನೇನೊಂಜಿ ಚಿಕನ್ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ಒಂಜಿ 15-20 ನಿಮಿಷ ಯಾವುಂಡು ದೆನ್ ಮಲ್ಪರೆಗ್ ಜಾಸ್ತಿ ದಾಲ ಟೈಮ್ ತಾಗುಜಿ ಅಂಚೆನೆ ಒಂದೊಂತೆ ಸೆಮಿ ಗ್ರೇವಿ ಟೈಪ್ ಉಡುಪುಂಡು ಪಂಡ ಡ್ರೈ ಲತ್ ಗ್ರೇವಿ ಲತ್ ಸೊ ಬಲೆ ತೂಕ ಎಂಚ ಮಲ್ಪುಂಡು ಪಂದ್ ಸುರು ಕೊಂಚ ಪಣಲೆಗ್ 2 ಚಮಚದತ್ತು ಎಣ್ಣೆ ಪಾಡೊಂದುಲ್ಲೆ ನಿಕಲ್ ಬೊಡ್ಡ ತುಪ್ಪಲ ಪಾಡೊನುಡಿ ಇತನೆಕ್ ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ಸಣ್ಣ ಕೊಚ್ಚಿದು ಪಾಡೊನೋಡು ಒಂಜಿ ಚೂರು ಕೆಂಪಾಪುನ ಮುಟ್ಟ ಸರಿಟ್ ಫ್ರೈ ಮಲ್ತೊನ್ಗ ತುಲಿ ಈ ತಾಂಡ ಯಾವುಂಡು ಇತನಿಗೆ ಕೊಂಚ ಅರ್ಧ ಚಮಚದತ್ತು ಗಸಗಸೆ ಪಾಡೊಂದುಲ್ಲೆ ಗಸಗಸೆ ಪಾಡಿ ಬೊಕ್ಕ ಜಾಸ್ತಿ ಫ್ರೈ ಮಲ್ಪರೆ ಪೋರ್ಚಿ ಒರ ಮಿಕ್ಸ್ ಮಲ್ತದು ಗ್ಯಾಸ್ ಆಫ್ ಮಲ್ಪಲೆ ಇದೊಂದಿನೊಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಒಂಜಿ ಚೂರು ನೀರು ಪಾಡ್ದು ಸಣ್ಣ ಪೇಸ್ಟ್ ಮಲ್ತೊನೋಡು ಇತನ್ ಕೂಡ ಅವೇ ಬಣಲಿಗೆ ಮಲ್ಲ ಚಮಚಡು 1.5 ಚಮಚದತ್ತು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯ್ಬೇಕ ನಮ್ಮ ಮಲ್ದಿನ ಪೇಸ್ಟ್ ಉಂಡತೆ ಅವೇನು ಪಾಡೊನೋಡು ಅಂಚನೆ 1 ಚಮಚದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ನೆತ್ತೆತ್ತ ಪಜ್ಜಿ ವಾಸನೆ ಪೋಪಿನ ಮುಟ್ಟ ಒಂದಿನೊಂಚೂರು ಫ್ರೈ ಮಲ್ತೊನ್ಗ ಅಂಚನೆ ಒಂಜಿ 2 ಟೊಮೆಟೊ ಮುಲ್ಪ ಮಿಕ್ಸಿಗೆ ಪಾಡ್ದು ಐತ ಪೇಸ್ಟ್ ಮಲ್ತದಿ ಇತ್ತೆ ಅವೆಲ್ಲ ನೆಕ್ ಪಾಡೊಂದುಲ್ಲೆ ಇದನ್ನೆಲ್ಲ ಅಂಚೆನೆ ಒಂಜಿ ಚೂರು ಫ್ರೈ ಮಲ್ತೊನೋಡು ಇದೊಂದು ಇಂಚ ಕೊದ್ದೇರೆ ಪತ್ತಿ ಬೊಕ್ಕ ಮಲ್ಲ ಚಮಚಡು 2 ಚಮಚದತ್ತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಖಾರ ಕಮ್ಮಿ ಬೋರ್ಡ ಕಮ್ಮಿ ಪಾಡೊಲ್ಲೆ ಅಂಚನೆ ಮಲ್ಲ ಚಮಚಡು 1 ಚಮಚದತ್ತು ಗರಂ ಮಸಾಲದ ಪೊಡಿ ಬೊಕ್ಕ ಎಲ್ಲಿಯ ಚಮಚಡು ಅರ್ಧ ಚಮಚದತ್ತು ಮಂಜಲ್ದ ಪೊಡಿ ಅಂಚನೆ ರುಚಿಗೆ ಬೋಡ ಏನಾತು ಉಪ್ಪು ಅಂಚನೆ ಒಂಜಿ ಅರ್ಧ ಚಮಚದತ್ತು ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಬೊರ್ಚಿ ಪಂದಾಂಡ ಒಂದೇನು ಸ್ಕಿಪ್ ಮಲ್ಪಲೆ ಇದನ್ನೊರ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಇದನಿಕೇನು 1 ಚಮಚದತ್ತು ಕೊತ್ತಂಬರಿ ಪೊಡಿ ಬೊಕೊಂಜಿ 1/4 ಚಮಚದತ್ತು ಜೀರಿಗೆದ ಪೊಡಿ ಪಾಡೊಂದುಲ್ಲೆ ಮಸಾಲ ಪೂರ ಸರಿಟ್ ಮಿಕ್ಸ್ ಆಯ್ಬೇಕ ಮುಲ್ಪ ಒಂಜಿ ಅರ್ಧ ಕಪ್ಪುದಾತು ನೀರು ಪಾಡೊನೋಡು ಯಾನ್ ಮಿಕ್ಸಿ ದೆಕ್ಕಿದಿನ ನೀರನ್ನೇ ಮುಲ್ಪ ಯೂಸ್ ಮಲ್ತೊಂದುಲ್ಲೆ ಇದನ್ನೊರು ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಇದನ್ನಿಕ್ ಅರ್ಧ ಕೆಜಿದತ್ತು ಕೋರಿಗೆ ತೊಂದೆ ಅವೇನು ಪಾಡೊಂದುಲ್ಲೆ ಕೋರಿ ಪಾಡಿ ಬೊಕ್ಕ ಒರ ಸರಿಟ್ ಮಗುತೊನೋಡು ಇದನ್ನು ಕವರ್ ಮಲ್ತದ ಮೀಡಿಯಂ ಫ್ಲೇಮ್ ಇಡು ಒಂಜಿ 10-15 ನಿಮಿಷ ಬೇಯ್ಪಂಡಗೆ ಯಾವುಂಡು ನಡುಟೊರ ದೆತ್ತದ ಕೈಲ್ ಪಾಡೊನ್ಲೆ ಇತ್ತೆ ಚಿಕನ್ ಮಸ್ತ್ ನೀರು ಬಿಡ್ತುಂಡು ನಿಕ್ಲಿ ಗ್ರೇವಿ ಟೈಪ್ ಬೋರ್ಡ್ ಪಂದಾಂಡ ಈ ಟೈಮ್ ಇಡು ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸ ಪಾಡೊಂದು ಗ್ಯಾಸ್ ಆಫ್ ಮಲ್ಪಲೆ ಏನೊಂದೇನೊಂಜಿ ಚೂರು ಡ್ರೈ ಮಲ್ಪರೆಗ್ ಕೂಡ ಒಂಜಿ 5 ನಿಮಿಷ ಕೊತ್ಪವೆ ಇತ್ತೆ ಲಾಸ್ಟ್ಗೆ ನಿಕ್ಕೊಂಜಿ ಅರ್ಧ ಲಿಂಬೆ ಪುಳಿತ ರಸನ್ ಪಾಡೊನೋಡು ಅಂಚನೆ ಒಂಜಿ ಚೂರು ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪುನ ಪಾಡೊಂದುಲ್ಲೆ ಲಾಸ್ಟ್ಗೆ ಒರೊಂದೇನು ಮಿಕ್ಸ್ ಮಲ್ತೊನ್ಗ ಏಪಲ ಒಂಜೇ ರೀತಿ ಚಿಕನ್ ತಿಂದು ಬೇಜಾರಾದಿತ್ತನ ಒಂದಿನವರ ಖಂಡಿತ ಟ್ರೈ ಮನ್ಪ್ಲೆ ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.